ಬರಡು ನಂದಳಿಕೆ ಶ್ರೀಕಾಂತ್ ಭಟ್ ರಡ್ಡೆ ನಮ್ಮದೇರು ಲಕ್ಷ್ಮಣ ಕರೆಟ್ ಇಚ್ಲಂಗೋಡು ಗಡುಬಾಡು ಮನೆ ಪ್ರೇಮನಾಥ ಪೆರಗಡೆನೆಲ್ಲೂ ರಾಮ ಕರೆಟ್ ಮಾತೆರೆಗಿಲ ಜೈ ಶ್ರೀರಾಮ್. ಮಂಗಳೂರು ಕಂಬಳ ಅರಮನೆ ವರ್ಷದ ಕಾರ್ಯಕ್ರಮ ಕರಿ ಕೆಲವು ವರ್ಷದ ಕಮಲ ಪಂಡ ಒಂಜಿ ಹಿಂಸಾಚಾರ ಪಂಡದೈನ ಉಂತಾವನಂಚಿನ ಒಂಜಿ ಮಲ್ಲ ಪ್ರಯತ್ನ ಕೆಲವು ಸಂಘಟನೆದ ಮುಖಾಂತರ ನಡ್ತೊಂಡು ಕಂಬಳ ಪಂಡ ನಮ್ಮ ಮಣ್ಣದ ಗೊಬ್ಬವು, ಕೆಸರದ ಗೊಬ್ಬವು, ನಮ್ಮ ಪುಣ್ಯ ಭೂಮಿದ ಗೊಬ್ಬವು ಅಂಚಿನೇನು ಉಂತಾವನಂಚಿನ ಪಂಡ ನಮ್ಮ ಸಾಂಸ್ಕೃತಿಕ ಸಂಗತಿಲು ಉಂಡ ಐನ ಉಂತಾವನಂಚಿನ ಒಂಜಿ ಪ್ರಯತ್ನ ಇಂಚಿಪ್ಪ ದೀಪಾವಳಿ ಪರ್ಬನ್ಲ ಒಂಜಿ ನಮೂನೆಡು ಉಂತಾವ ಲೆಕ್ಕ ಅಪ್ಪಗ ಪಟಾಕಿ ಬಿಡಿಯೋರ ಬಲ್ಲಿ ಅಂದ್ ಪಂಪುನಂಚಿನ ಒಂಜಿ ಪ್ರಯತ್ನ ನಾಗರ ಪಂಚಮಿ ದಿನ ಪೇರು ಮೈಪರ ಬಲ್ಲಿ ಅಂದ್ ಪಂಪುನಂಚಿನ ನಾನೊಂಜಿ ಪ್ರಯತ್ನ ಇಂಚಿಪ್ಪ ಮಧುರೆ ತಮಿಳ್ನಾಡು ಒಂಜಿ ದೀಪೋತ್ಸವ ಮಲ್ಪನಂಚಿನ ಒಂಜಿ ಕಾರ್ಯಕ್ರಮ ಐನು ಮಲ್ಪರೆ ಬಲ್ಲಿ ಅಂದ್ ಪಂಡದು ತಮಿಳ್ನಾಡ್ದ ಸರ್ಕಾರ ಉಂತನಾಗ ಐನು ಆ ದೀಪನ ಪೊತ್ತ ಒಡೊಂದು ಪಂಡದು ಅಲ್ತ ಜಡ್ಜನ್ ಪಂಡನಾಗ ಪಡೀಲ್ ಕಬತ್ತಾರ್ದಗಳು ಆ ತೀರ್ಥದ ಜಡ್ ಸ್ವಾಮಿನಾಥನ್ ಪನ್ಪುನ ಮಿತ್ತು ಇಂಪೀಚ್ಮೆಂಟ್ ಕೊಂಡರ್ಪುನಂಚಿನ ಒಂಜಿ ಪ್ರಯತ್ನ ಪಂಡ ಮಾತಾದಿಗಡ್ಲ ನಮ್ಮ ಧರ್ಮ ಸಂಸ್ಕೃತಿ ನಮ್ಮ ಕಲೆಕುಲು ನಮ್ಮ ಸಂಭ್ರಮದ ಕಾರ್ಯಾಚರಣೆಯಲ್ಲಿ ಹೂವು ಮಾತ ನಡ್ತೊಂಡುಂಡ ಆ ಪರ್ಬಲೆಯನ್ನು ಮಾತ ಉಂತಾನಂಚಿನ ಒಂಜಿ ಪ್ರಯತ್ನ ನಡ್ತೊಂಡು ಅದಕ್ಕೋಸ್ಕರ ಒಟ್ಟು ಹಿಂದೂ ಸಮಾಜ ಮಲು ಬಾರಿ ದುರ್ಬಲ ಆಯ್ನ ಹಿಂದೂ ಸಮಾಜ ಅಂತ ಪಂಡಕ್ಕೋಸ್ಕರ ಬಾಂಗ್ಲಾದೇಶಡ್ಲ ನಮ್ಮ ಮಿತಿ ಹಿಂಸೆ ನಡ್ತೊಂಡು ಒಟ್ಟು ನಮ್ಮ ಸಮಾಜನ ಒರಿಪಾವನಂಚಿನ ಬಾರಿ ಮಲ್ಲ ಅವಶ್ಯಕತೆ ಉಂಡು ಇನ್ನು ಎಲ್ಲೇ ಒಂಜಿ ರೀತಿಡಿ ಮಂಗಳೂರು ಕಂಬಳದ ಮುಖಾಂತರ ನಮ್ಮ ಗೌರವಾನ್ವಿತ ಮುಲ್ತ ಸಂಸದರಾಯನಂಚಿನ ಬ್ರಿಜೇಶ್ ಚೌಟರ್ ಮಲ್ತಂಡುಲ್ಲೇರಿ ಮಾತೆಲ್ಲ ಸಹಕಾರಿ ಪಡು ಮಾತೆಲ್ಲ ನಮ್ಮ ಒಂಜಾದಿಪ್ಪುಗ ನಮ್ಮ ಧರ್ಮ ಸಂಸ್ಕೃತಿ ನಮ್ಮ ಕಲೆಕುಲು ನಮ್ಮ ಆಚಾರ ವಿಚಾರಲು ಏನು ಮಾತ ಒರಿಪಾವನಂಚಿನ ಪ್ರಯತ್ನ ಮಾತೆಲ್ಲ ನಮ್ಮ ಮಲ್ಪಗ ಬಂಡದೇನ ಪಾತೆನು ಅಂತವೆ ಒಂದೇ ಮಾತಾಡಂ ಸಾಲ್ದಿರ್ಲುತ್ತ ಕನಪಲದಾಗ್ಲದ ಕತೆಂಡ ಕಾರ್ಯಕ್ರಮದ ವೇದಿಕೆಯಲ್ಲಿ ನಮ್ಮ ಜೊತೆಗೆ ಸುಳ್ಯ ಭಾಜಪ ಮಂಡಲ ಅಧ್ಯಕ್ಷರಾಗಿದ್ದಂತ ವೆಂಕಟ್ ಒಳ್ಳಲಂಬೆ ಅವರ ಉಪಸ್ಥಿತಿ ಇದೆ. ಅತ್ಯಂತ ಪ್ರೀತಿಯಿಂದ ವೇದಿಕೆಯಲ್ಲಿ ಗುರುತಿಸ್ತಾ ಇದ್ದೀವಿ. ನಮ್ಮ ಜೊತೆಗೆ ಷೋಡಸಿ ಫೌಂಡೇಶನ್ ಅಧ್ಯಕ್ಷರಾಗಿರುವಂತಹ ಭರತ್ ಕಾಮತ್ ಅವರ ಉಪಸ್ಥಿತಿ ಇದೆ. ಅದರನ್ನು ಪ್ರೀತಿಯಿಂದ ಗುರುತಿಸ್ತಾ ಇದ್ವಿ. ನಂದಳಿಕೆ ಶ್ರೀಕಾಂತ್ ಭಟ್ ರಡ್ಡೆ ನಮ್ಮದೇರು ಲಕ್ಷ್ಮಣ ಕರೆಟ್ ಇಚ್ಲಂಗೋಡು ಗಡುಬಾಡುವರೆ ಪ್ರೇಮನಾಥ ಪೆರಗಡೆನೆಲ್ಲೂ ರಾಮ ಕರೆಟ್ ಲಕ್ಷ್ಮಣ ಕರೆತ್ತ ನಂದಳಿಕೆ ಶ್ರೀಕಾಂತ್ ಭಟ್ನ ರಡ್ನ ನಂಬರ್ದಲ್ಲೂ 1326 1472. ಕಾರ್ಯಕ್ರಮದ ವೇದಿಕೆಯಲ್ಲಿ ನಮ್ಮ ಜೊತೆಗೆ ಉಪಸ್ಥಿತರಿರುವ ಕನ್ನಡ ಚಲನಚಿತ್ರ ನಿರ್ದೇಶಕರಾಗಿರುವಂತಹ ತರುಣ್ ಸುಧೀರ್ ದಂಪತಿಗಳಿಗೆ ಈ ಕಾರ್ಯಕ್ರಮದ ಪರಿಕಲ್ಪನೆಯ ರೂವಾರಿ ಮಂಗಳೂರು ಕಂಬಳದ ಅಧ್ಯಕ್ಷರು ಆದರಣೀಯ ಸಂಸದರು ಕಂಬಳದ ಸವಿ ನೆನಪಿಗಾಗಿ ಬೆತ್ತ ಮತ್ತು ಸ್ಮರಣಿಕೆಯನ್ನು ನೀಡಿ ತರುಣ್ ಸುಧೀರ್ ದಂಪತಿಗಳನ್ನು ಗೌರವಿಸಬೇಕಾಗಿ ವಿನಂತಿ ಮಾಡ್ತಾ ಇದ್ದೀವಿ. ಆದರಣೀಯ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟರ್ ಹತ್ರ ವಿನಂತಿ ಮಾಡ್ತಾ ಇದ್ದೀವಿ. ಪ್ರೀತಿಯ ನಮ್ಮೆಲ್ಲರ ಪ್ರೀತಿಯ ಸಹೋದರಿ ಸುಲಾಲ್ ಮೊಂತೇರು ಅವರ ಧರ್ಮಪತಿ ಕನ್ನಡ ಚಲನಚಿತ್ರ ಕ್ಷೇತ್ರದ ಖ್ಯಾತ ನಿರ್ದೇಶಕ ತರುಣ್ ಸುಧೀರ್ ದಂಪತಿಗಳಿಗೆ ಸ್ಮರಣಿಕೆ ನೀಡುವ